ಹಾಯ್ ಹಲೋ ಎಂಚೆಲ್ಲರು ಹುಷಾರುಲ್ಲ ನಿನ್ನ ಲಿಂಕ್ಲ ಮಸ್ತ್ ಹುಷಾರಲ್ಲ ಬಾರಿ ಬರ್ಸ ಚೌತಿ ಅತೀನಿ. ದಾದಾ ಚೌತಿ ಗಮ್ಮತ್? ಚೌತಿ ಗಮ್ಮತ್ ಪಾಯಸ. ಗೋಧಿದ ಅಂಚನೆ ತಿಳಿ ಸಾರು, ಅಂಚನೆ ಮುಳು ಬೀನ್ಸ್ ಸುಕ್ಕ ಮಲ್ಪುಗಂದು. ಬೀನ್ಸ್ ಕಟ್ಟಿಂಗ್ ಒಂದುಂಡ? ಅದೇ ಕಟ್ಟಿಂಗ್ ಮಂಡ ಇಂಚ ಕಟ್ಟಿಂಗ್ ಅವಡ್ದೆ ಬೀನ್ಸ್ ಕಟ್ಟಿಂಗ್ ಮಂಡದ ಇಂಚ ನಮ್ಮ ಸುಕ್ಕ ಗೊತ್ತಾ, ಈತ್ ಸಣ್ಣ ಕಟ್ಟಿಂಗ್ ತಾಳ್ಮೆ ಬೋಡು. ಕಟ್ ಮಲ್ಪೆ ಮಲ ಮಲ್ಲ ಕಟ್ಟ ರೆಡಿ ಆಪು ಚೌ ಸುಕ್ಕ ಗತ್ತೆ. ಅಂಚ ದೇವಸ್ಥಾನ ಪೂರ ಮದ್ಮೆ ಬೀನ್ಸ್ ಸುಕ್ಕ ಮಲ್ಪುರೇತ. ನಿಂಕ ದಾಲ ಬೊಡ್ಚಿ, ಬಿನ್ಸ್ಲ ಅಂಚನೆ ಕಾಯಿ ಮುಂಚಿ ತಾರಾಯಿ ಈತ್ ಇತ್ತು ನಾಡ್ ಬೊಕ ಒಗ್ಗರಣೆ ಕೊರ್ನ ಸಿಂಪಲ್ ಅದು. ಬೀನ್ಸ್ ಕಟ್ಟಿಂಗ್ ಮಲ್ಪುಗ ಅಕ್ಲೆ ತೊಜ ಪೋಡತ. ನಿಕ್ಲ ದಾದ ಗಮ್ಮತ್ತು ಪೂರ ಇತ್ತಿನ ಪಲ್ಲೆ? ಬಲೆ ಬಲೆ ಕಟ್ಟಿಂಗ್ ಅಲ್ಪುಗ ಈ ರಾತ್ರಿ ಇರೋದು ಕ್ಯಾಮರಾ ಮೇನ್ ಮಾರ್ರೆ ಅಕ್ಲೆ ತೊಜ ಪೋಡ್ಚಾ. ಕಟ್ಟಿಂಗ್ ಮಿಷನ್ ಬೇಡ, ಕಟ್ಟಿಂಗ್ ಮಿಷನ್. ಚೂರಿಂಡು. ಚೂರಿ ಚೂರಿ ಡಾಪ್ನ. ಚೂರಿ ಡಾಪ್. ಬೇಗ ಕಟ್ ಮಲ್ಪುರ ಅಪ್ಪ ಹೊಡಿತ. ಏನಾವು ಏನ ತಾಳ್ಮೆ ಬೋಡು. ತಾಳ್ಮೆ ದಾಲ ಇದ್ದಿ. ಕೈ ಕಟ್ ಮಾಡ್ತ ನೋಡುಂದ ಈರ್ ಅಡಿಗೆ ಅಲ್ಪರ ಸುಖ ಇರ್ರಿಗಿನಿ. ಅವ್ರು ಮಿಷನ್ ಅಂಡರ್ ಅಪ್ಪ ಪೆಜ್ಜ. ಬಲೆ ಮಾಡ್ತಿರ್ಲ ಮನಸ್ಸಿಗೆ ಎಂಗ್ಲೆಲ್ಲ ಅಡಿಗೆ ಅಲ್ಲಿ ಲೆಪ್ಲೆ ಪಾಯಸ. ಅಗಲ ಅಗಲ ಇಲ್ಲಾಡು ಮಾತೆರೆಗ್ಲ ಒಣಸುಂಡು ಚೌತಿದ ಗಮ್ಮತ್. ಹಂಗೆ ಈತು. ಅಂಚ ನೇರ್ಲ ಬರ್ಪುಜೇರು. ಇನಿ ಏರ್ಲ ಬಲೆ. ಬರ್ಪುಜೇರು. ಬಲೆ ಗೈಸ್ ಪಾತೆರ್ಗ ಕ್ಲೋನ್ ಉಣಸ್ ಮಲ್ಪುಗ, ಸ್ವೀಟ್ ಮಲ್ಪುಗ. ಅವ್ರು ಮೂಲು ಕಟ್ಟಿಂಗ್ ಆತುಜೆ. ನೊಪ್ಪು ಕಜ್ಜಿ ಪಾತುಂಡು ನನ್ನ ಪಾಯಸ ಪೂರ ಆತುಂಡು, ತಿಳಿ ಸಾರು ಆತುಂಡು, ನನ್ನ ಸುಕ್ ಸುಕ್ಕಂಜಾಂಡ ಅಂಡು. ರೆಡಿ ಆಯ್ಲಕ್ಕನೆ ఒక ತೂಡು ನೈಟ್ ದಾದ ಮಲ್ಪುನುಂಡು ದಾಲ ರೆಸಿಪಿ ಇತ್ತುಂಡ ನೀರು ದೋಸೆ, ಬೆಲ್ಲದ ಪೇರು, ಸ್ವೀಟ್ ಏನಂಡಲ ಹೊಡತ ಪಾಯಸ ಉಂಡು. ಭಾರಿ ಮೋಡ ಆತುಂಡು. ಯಾವ? ಬೊಕ್ಕ ತಿಕ್ಕತ. ಹಾಂ. ಕಟ್ಟಿಂಗ್ ಆವಡತ. ಕಾಯಿ ಮುಂಚಿಲ ಬೀನ್ಸ್ಲ ಕಟ್ಟಿಂಗ್ ಆಯಿಂದೊಕ್ಕ ತಿಕ್ಕು ಬ್ಯಾನ್. ಕಾಯಿ ಮುಂಚಿ ಮಲ್ಲ ಕಟ್ ಮಲ್ಪ ಮಾರ್ರೆ, ಅವು ಬೊಕ್ಕ ಬೀನ್ಸ್ ಒಟ್ಟು ಗೊತ್ತಲ್ಲ ಆಪುಜಿ. ಅವು ಮಂಗೆ ಮಲ್ಪರ ಸುಲಾಬ್ ಉಂಡಿ. ಆ ಬೀನ್ಸ್ ಕಟ್ ಮಲ್ತ ಕಟ್ ಮಲ್ತಿನ ಏರಲ್ಲ ಮಂಗೆ ಅಲ್ಪುಲಿ. ಗೊತ್ತಾಪುಜಿ ಮಾರ್ರೆ. ಗೊತ್ತೇ ಆಪುಜಿ ಖಾರ. ಅಂಚ ಅಲ್ಪುಜಿ, ಕಾಯಿ ಮುಂಚಿ ಮಲ್ಲ ಇಪ್ಪಾಡು. ಕಾಯಿ ಮುಂಚಿ ಮಲ್ಲ ಬೊಚ್ಚು, ಕಾಯಿ ಮುಂಚಿ ಎಲ್ಲಿ ಇಪ್ಪಾಡು. ಬೊಚ್ಚು ಬೀನ್ಸ್ ಜಾತೆಲ್ಲಿ ಅಲ್ಪೊಡ್ಚಿ. ಬೊಚ್ಚು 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 ಏನೆಯ ಬಾಬಾಗ್ಲಲ್ಲಿ ಕೇರನುಂಡು. ಬಾಬಾ ಹಾಯ್ ಬಣ್ಣ ಹಾಯ್. ಆನ ಗೊಬ್ಬದ ಪೂರ ಮೋನ್ ಪೂರ ಮಣ್ಣು ಮತ್ತ ಒಂದ ಇದ್ದಿ. ಆಯ್ಲ ಕಟ್ ಮಲ್ಪ ಕುರಾಯಡ. ಬುರ್ಚಿ ಬುರ್ಚಿ ಬಾಬಾ ಲಕ್ ಲಕ್ ಬೇಗ ಕಟ್ಟ ಹೊಡಿತೆ. ಬೊಕ್ಕ ತಿಕ್ಕತ. ದಿಕ್ಕು ದಿಕ್ಕಗ. ಪಾಯಸ. ಗೋಧಿದ ಪಾಯಸ ರೆಡಿ ಆತುಂಡು. ಗೋಧಿದ ಪಾಯಸನಾ? ಗೋಧಿದ ಪಾಯಸ ರೆಡಿ ಆತುಂಡು. ಚೌತಿ ಸ್ಪೆಷಲ್ ಗೋಧಿ ಪಾಯಸ. ಬೊಕ್ಕ ಬೇತೆ ತಂಡು? ಬೇತನ ನಾಡು. ನೋಡ. ನಾಡು ಬಣ್ಣ ಸುಕ್ಕ ಮಾತ್ರ ಬೊಕ್ಕ ಪೂರ ರೆಡಿ ಆತುಂಡು. ಮುಲ್ದಾಲ ಅಜ್ಜಿ. ರೆಡಿ ಮಲ್ಪುಗ ರಪ ರಪ. ಅಪರ ಮಲ್ಪ. ಇದಕ್ಕೆ ಇಷ್ಟ ಅತ್ತ ಮರ ಮಂತಾರೆ ಇಂಕ್ ಲತ್ತಂಡೆ ಸುಕ್ಕ ಪೂರ ಇಷ್ಟ ಅಂದ ಸುಕ್ಕ. ಲತ್ತಂಡ ಅತ್ತ. ಲತ್ತಂಡೆ ಎಣ್ಣೆ ತಿನ್ನುವೆ. ಆಪುನಂಚ. ಆಪುಂಡು, ಎಣ್ಣೆ ಬಾಡ್ಗ ಒಂದು ಎಣ್ಣೆ ತಂದೆ ಎಣ್ಣೆ ಬೆಚ್ಚಾಡು. ಏ ಬೊಟ್ಟುರ್ಚಿಯ. ಅಪ್ಪಿ ಎನ್ನ ಕಾಯಿ ನನ್ನ ಚಕ್ ಮಂತ ತೋಂತಾರೆ ನಿಂಚ ಕೈ ಬಾಡಚ್ಚು ಎಣ್ಣೆಗೆ. ఒక ನೀರು ಪಾಡ್ರೆ ಜಾವ ಇಟ್ಟೆ ಬೇಯ್ಪವರುಂಡು ಎಣ್ಣೆಡೆ ಬೇಯ್ಯಡವು ಪಂಡ ಬೀನ್ಸ್ ಕಿನ್ನಿ ಕಟ್ ಮಂತಂದ್ರೆ ಅಂಚನೆ ಕಾಯಿ ಮುಂಚಿದ ಕಟ್ ಮಂತದೆ. ಕಾಯಿ ಮುಂಚ. ಕಾಯಿ ಮೆಣಸಿನ ಬೀನ್ಸ್ ಒಟ್ಟು ಕಟ್ ಮಂತಿಯೊಂದೆ ಕೂಡ ಸಪ್ರೇಟ್ ಸಪ್ರೇಟ್ ಕಟ್ ಮಂತಿಯೊಂದುಜಿ. ಪಂಡ ನಮಕ್ ಏತ್ ಖಾರ ಬೋಡ ಆತು. ಏನ? ಅವು ಒಗ್ಗರ್ಣೆಗ್ ಮುಂಚಿ ಆ ಪನ್ಪೇನೆ ಐನ್ ಬೋಡ ನೀನ. ಮೈನ್ ಬೋಡಾಯ್ನಿ ಎಣ್ಣೆ. ಎಣ್ಣೆ ಫಸ್ಟ್ಗೆ ಏನು ಅನ್ಕೊಡು, ಗ್ಯಾಸ್ ಬೊತ್ತಾಡು ಫಸ್ಟಿಗೆ, ಐದಕ್ಕ ಬನಲ ದಿಯೋಡು. ಮೊಬೈಲ್ ದೂರ ಬತ್ತಲೆ. ಫಸ್ಟಿಗೆ ಬೀನ್ಸ್ ಮೂರೋಡು. ಹಾಂ, ಬೀನ್ಸ್ ದುಂಬೈ ನಮ್ಮ. ಬೀನ್ಸ್ ಹಿಡ್ದಂಬು ಫಸ್ಟ್ ಬೀನ್ಸ್ ಕೊನ ಉಂಡೆ. ಹ್ಞೂ, ಬೀನ್ಸ್ ಕನತ್ತದಕ್ಕ ವಾಟ್ ದೆಕ್ಕಿದ ಕಟ್ ಮಾಡ್ಕೊಡು. ಮುಂಚೆ ಬಾಡಿ ದಾಸಿನ ಪಾಡ್ದಕ್ಕ ಬೀನ್ಸ್ ಕಟ್ ಮಾಡ್ತೀನಿ ಬಾಡ್ಗ. ಕೆಮರಾಮ್ಯಾನ್ಗೆ ಪೊಡಿ ಹಾಕ್ನಿ ಒಗರ್ನ ಮಗ ಉಪ್ಪು ಪಾಡ್ಗ ಇಂಚಿನ ಕೆಮರಾಮ್ಯಾನಿಯ ಬಿನ್ಸ್ ಪಾಡ್ನ ಒಗರ್ ಮಣ್ಣಗನೆ ಪೊಡ್ತೊಂದು ಪಾರು ಬೆರಂಚಿ ರುಚಿಗೆ ತಕ್ಕಾತು ಏತ್ ಎತ್ತೊಂದು ರಾತ್ ಎನ್ನ ಅಂದಾಜು ಹಾಕ್ಲಿ ಹಾಕಿದೆ ಅದ ನಾನು ಎಣ್ಣೆಡ ಬೇಯೋಡು ನೀರು ಪೂರ ಪಾಡ್ರೆಜ್ಜಿ ಚೂರು ಮಂಜಲ ಪುಡಿ ಇಲ್ಲಡಿ ನೀ ದಾದಪುರ ಗಮ್ಮತ್ತಂದು ಚೌತಿ ರೈತನ ವೀಡಿಯೋ ಇನಿ ಮುಚ್ಚಲ್ದಿದ್ಕ ಬೇಯಡು ಗಮ್ಮತ್ತು ದಾಲೆಜ್ಜಿ ದಾದ ಗಮ್ಮತ್ತೆ ಪಾಯಸ ತಿಳಿ ಸಾರು ತಿಳಿಸ ಆತೆ ಸುಕ್ಕ ಉಂಡು ಒಂದು ಸುಕ್ಕತ್ತ ಬಿನ್ಸ್ ಸುಕ್ಕ ಬಕ್ಕಿಂಚಿನ ಗಮ್ಮತ್ ಇರ ಕೋರಿ ಮನ್ಪುರ ಏನ ಒಂದು ಚೌತಿ ಆತ ಕೋರಿ ತಿನ್ನ ಮಾತ್ರನ ಗಮ್ಮತ್ತು ಈ ತೇರ್ಲಿ ತಿನ್ಲಿ ಪೊಕ್ಕಡೆ ಇರು ಬೋಳ್ ಬೋಡ್ಕೊಂಡು ತಿನ್ ಪೂಜಾರ ಏನು ಮನ್ ತಿನ್ನಲ್ಲ ಬೇಯ್ ಬೇಯಡು ಬೇಯ್ತು ಬಕ್ಕ ತುಜಪ್ಪ ಬ್ಯಾನ್ ಚೊಕ್ ನೆಟ್ಟೆ ಬೇಯಡು ಕಾರೆ ಪಾಡಗ ಪೆರಿದೀತನ ಕೊಂತಿರುಂಡೆ ಕಾರೆ ಪಾಡಗ ಉಪ್ಪು ಪೂರ ಮಧ್ಯೆ ಮಧ್ಯೆ ಚೆಕ್ ಮಂತುన్నాಂಡು ಒಲ ಬೀನ್ಸ್ ಬೇಯ್ತು ಜಿನ್ನ ಒಂಜಿ ಚೂರು ಡ್ರಾಪ್ಸ್ ದತ್ತು ನೀರು ಪಾಡ್ದಿನ ಚೂರಿ ಜಾಸ್ತಿ ಇತ್ತು ಯಾವ ಮುಚ್ಚಾಲೀಗ ಅವು ಎಣ್ಣೆಡೆ ಬೇಯೋಡು ಜಾಸ್ತಿ ಅದು ಸುಕ್ಕ ಒಲ ಬೋಡುಂದಾಂಡ ಒಂಜಿ ಚೂರು ನೀರು ಪಾಡ್ನ ಬಂದ್ ಮಲ್ತೊನ್ಗ ಚೊಕ್ ಬೈದಿಂದು ಚೊಕ್ ಇಷ್ಟ ಅಣ್ಣ ಲೈಕ್ ಕೊರ್ಲಿ ನೀ ಚೌತಿ ಪುರ ದಾದಪುರ ಗಮ್ಮತ್ ಮಲ್ದೆ ಅಂದ ಐತೆ ನಿನ್ನೆ ವಿಡಿಯೋ ಎತ್ತು ಶೋಕ್ ಬೈದು ನಿಂದು ಇನ್ನು ದೋಸೆನಾ ದೋಸೆ ಚೌತಿದ ಲೆಕ್ಕ ದೋಸೆ ಹಾಂ ಚೌತಿದ ಲೆಕ್ಕದ ದೋಸೆ ಚೌತಿ ಇರುವತ್ತು ಏತ್ ವರ್ಷ ದೋಸೆ ಮಲ್ಪ ಶುರು ಮಾಡ್ತದೆ ಹಾಂ ಏತ್ ವರ್ಷ ಉಂಡು ಏತ್ ವರ್ಷ ಬಂತು ಈರೊಂಜಿ ಅಂದಾಜು ಈರ್ನ ದೋಸೆದ ಎಕ್ಸ್ಪೀರಿಯನ್ಸ್ ಏತ್ ವರ್ಷ ಉಂಡು ಹಾಂ ಅಲ್ಲ ಪನ್ನೊಂದು ಹಾಂ ಅಂದೆ ಸೇಪು ದೋಸೆ ಮಾಡ್ಪಾರ ಶುರು ಮಾಡ್ದೆ ನಾನು ರಾತ್ರಿ ಹತ್ತಿದ ಅವು ನೀರು ದೋಸೆನಾ ಹಾಂ ಅಂದ್ರೆ ಅಂದ್ರೆ ಇನ್ನು ಚೌತಿಗೆ ರಜೆನಾ ಬೇಲೆ ಎತ್ತಂಡ ಇತ್ತಂಡೆ ರಜೆ ಮಾಡ್ತಿದ್ದಾರಾ ಇದು ಒಬ್ಬೊಬ್ರು ದೋಸೆ ಮಲ್ಪಾರು ದೋಸೆ ನೀರು ದೋಸೆ ಉರ್ದುದ ದೋಸೆ ನೀರು ದೋಸೆ ಬೊಕ್ಕ ಅಪ್ಪದ ಅಡ್ಗೆ ಅಪ್ಪದ ಅಡ್ಡೆ ಬೊಕ್ಕ ರೊಟ್ಟಿ ಓಡ್ ರೊಟ್ಟಿ ಬೊಕ್ಕ ಪುಂಡಿ ಪುಂಡಿ ಬೊಕ್ಕ ಗಟ್ಟಿ ಗಟ್ಟಿ ಬೊಕ್ಕ ಹೊಸದಾರಿ ಬೊಕ್ಕದಾಲ ಗೊತ್ತುಂಡಾ ಆ ಏನಾಗೆ ಓದು ಕೇಳ್ತಾರೆ ಬೊಕ್ಕ ಅವು ಬರ್ತೀಯ ಉಂಡೆ ನೀನು ಅವು ಹೆಚ್ಚಾತ ದೋಸೆ ಮಲ್ತಲೇಕರೆ ನಿಂಗೆ ತಿನ್ನೊಂದಿಲ್ಲಾರ ಇನ್ನೊಂದು. ಹಾಂ, ಓಯ್. ಮಲ್ಪುನಿ ಪ್ರತಾಪ್. ನಾವು ರೆಡ್ಡಿ ಇಲ್ಲ, ಬಟ್ಟಲ್ ಹೊತ್ತೊಂದು. ಹಾಂ. ಅಪ್ಪು ರೆಡಿ ಇಲ್ಲ. ಇಲ್ಲ, ಆಟಗಾಲ ಕೊಡ್ತೀವಿ. ಈ ದೋಸೆ ಮೂಲ ಮಾತ್ರ ಅಲ್ಪ ಪೋಯಿನಟ್ಟಲ್ಲ ದೋಸೆ ಅಲ್ಪ. ಹೋಯ್ನಾಯ್ತಾ ನಿನ್ ಸಮಾಧಾನ ಅವ್ರು ಮದ್ದೆ. ಸಂಬಂಧದಿಲ್ಲ, ಪೂರ ದೋಸೆ ಮಲ್ಪರ್ ಪೋಂಡ ಅತ್ತ. ಆ ಬರೀತೆಲ್ಲ ದೋಸೆ ಮಲ್ಪರ. ಅವ್ರು ಮದ್ದೆ. ಬೊಕ್ಕ ಆ? ದೋಸೆಗೆ ದಾದಂಡು ಸ್ಪೆಷಲ್ ದೋಸೆ ತಿನ್ನರ. ಇನ್ನೊಂದು ಸಂಸಾರ ಅವನೊಂದು ಬಂದೇನು. ಅವೊಂದುಂಡ ಏನಂದೆಲ್ಲ ಗೊತ್ತಾಯ್ತಾ? ಅಡ್ಡಿ ಅಡ್ಡಿ ನಾನು ದೋಸೆ. ಅದಾದಂಡ ಅಂಚ ಕರೆಕ್ಟ್ ಒಂದಿತ್ತುಂಡು. ಹಾ, ಅವು ಆಗ ಹಂಗಾಗೆ ಅವು ಉಂಡೆ ಅವು ಗಾರಿ ಬೇಟವಾಡ್ದು. ಅವಳು ಎಡ್ಡೆ ಇತ್ತುಂಡು ಮಾರ್ರೆ. ಅವುವೆ. ಹಂಗ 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 ಕೊರ್ಲೆ, ಹಂಗ ಕೊರ್ಲೆ. ಅವ್ ಕೈಲಿ ಏತ್ ಬತ್ತ ಬರ್ತುಕ ಮೈಪ್ನಾಗ ಆತ. ಅಪ್ಪು. ಹಾ, ಅಂಚ. ಗಾರಿ ಯಾರು ಬೇಟ ಮಾಡ್ದು ಎಂತದ್ದು? ಅರೆ, ಎಡ್ಡೆ ಇತ್ತು ಜಾಮ ಬೊಕ್ಕ ಏನಾಗಬಾರ್ದು. ಅವು ಅಲ್ಲ ಅರಿ ಮುಗ್ಗಿಡತ್ತಾ. ಅವು ದೋಸೆ ಆಪುಜ ಇತ್ತು. ಇರು ಐಪ್ಲ ಆಯ್ತದ, ಇದು ಭಯಂಕರ ಬಂದ್ ಬರುತ್ತೆ. ಬಿಲ್ಡಪ್ ಕೊರ್ಪೆ, ದೋಸೆ ಅನ್ಪೆ, ರೊಟ್ಟಿ ಮೈಪೆ ಈಗ. ಇಲ್ಲ, ಅವು ದೋಸೆ ಎಡ್ಡೆ ಆಯ್ತು. ಮುದ್ದೆ ಅಂಡವು ಹಾಕೊಂಡು ವಿಚಾರ ತೋಟು. ವಿಚಾರ ಮುರಾದಾರಿ. ಸರಿ. ಕಾಯಿ ಕಾಪಿ ದೋಸೆ ಎಂತ ದೋಸೆ? ಹಾ. ವಾಟರ್ ದೋಸೆ, ವಾಟರ್ ದೋಸೆ, ಮಸಾಲೆ ದೋಸೆ ಮಲ್ಪರೇರು. ಮಸಾಲೆ ದೋಸೆ ಗೊತ್ತಿದೆ ಮಾಡ್ತಾರೆ. ಇದ್ಯಾ? ಒಂಜಿ ಮಲ್ಪಡಿತ್ತನತ. ಅದೇ ದೋಸೆ ಇಲ್ಲ ಬನ್ನಿ. ದೋಸೆ ತಿನ್ಲೆ, ನೀರೇ ತಿನ್ಲೆ ಗೊತ್ತ. ಒಂಜಿ ಸೇರ್ ಆ ರೀತಿ ಏತು ದೋಸೆ ಆಪುಂಡು? ಒಂದು ರೀತಿ ಕೆಲವು ದೋಸೆ ಹಾಕೊಂಡು. ಕೆಲವು ಬಂಡ. ಒಂಜಿ ಕುಡುಪು. ಒಂಜಿ ಕುಡುಪು. ನಾನು ಬಂದ ತೆಲುಪು ಹಾಕುದು ಅವು ದೋಸೆ ನೀರು ಹಾಕುದು ಈಚೆ ತೆಲುಪು ಮಾಡ್ತೀನಿ ಅಂತ ಆಯ್ತು. ಅವು ಅರಿಪಾಡ್ನ ಮಿಸ್ಟೇಕ್. ಕೆಲವು ದಾರಿ ಎಡ್ಡೆ ಆಪುಜೆ, ಕೆಲವು ದಾರಿ ಇಟ್ಟು ಲಾಯ್ಕ್ ಆಪುಂಡು ದೋಸೆ ಆತ. ಪೂರ ದೋಸೆ ಆವಡ ತುಕ ಎಂಚ ಆತನ ಬೊಕ್ಕ ತುಕ.